ನೇ ಕಾರ್ ತೆಪ್ಪುಲಿ ಮತ್ತೆ ರತ್ತಿ ನೀ ಏನು ಮುಲ್ಪ ಜಪ್ಪರ ಆಯ್ತು ಒಂಜಿ ವಿಗ್ ಮೇಕರ್ ನಡೆ ಮತ್ತೆ ಜಪ್ಪರ ಗಂಟೆ ತನ್ನಿ ಬತ್ತು ಕಾಪುರಿ ಗಂಟೆ ಎಂಕಲ್ ಫೋನ್ ಮಲ್ತು ಕೋಡೆ ಬಂತ ಎಂಕಲ್ ನಿಜವಾದ ಕಾಂಡ 5 ಗಂಟೆ ಬರ್ಪುಣೆ ಎನ್ನ ಅಮ್ಮೆರಿಗೆ ನೀ ಪಿಂಡ ಬಿಡ್ಪುಣ ದಿನ ಅಂಚ ಅವಳು ಪಿಂಡ ಬಿಡ್ತು ಬಂದಲ್ಲಿ ಬುಕ್ಕಿಂಗ್ ಮಲ್ತೆ ಬೈದಿನ ಕುಲು ఆయన గలిగే పప్ప ఇది ಅವ ವೆಸ್ಟ್ ಇಂಡೀಸ್ಗೆ ఉందా ಅವನು ಕೂಡ ಕಟ್ಟು ಮೇನೆ ಅಂತ ಚಿಂಗೆ ಬೈದಿನಿ ए क्या इधर और व्हाट स्पीक इन इंग्लिश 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 ಅವು ಸ್ಪೀಕರ್ ದೇ ಮರಲ್ಲ ವಿಧಾನ ಮಂಡಲ ಸ್ಪೀಕರ್ ಗಿನಿ ಸ್ಪೀಕರ್ ವಿಧಾನಸೌಧ ಮೇ नो स्पीकर स्पीक इन इंग्लिश इंजिने बाबू इंग्लिश इट पाते रोड गिर गिर ಗೊತ್ತು ಜಿನ ಅಮ್ಮೆ ಮಾತೆ नो स्पीक मुझे इंग्लिश नहीं आता है इंग्लिश नो नो इंग्लिश हिंदी बोलते आते हिंदी बोलते आते हिंदी बात करो ఒక ఖాళీ నిన్న ఇంగ్లీష్ అని పోతా అమ్మడి ఓడే अंकल हेतला नहीं रोली इधर काय के लिए आया कुजल है ना हेयर कटिंग हाँ कुजल तेपाय रे कुटुंब तकल पोते रे कुटुंब तकल पोते रे ಅದು ನನಗೆ ಗೊತ್ತಾವಿ ಅದು ನನಗೆ ಗೊತ್ತಾಣ ಕಷ್ಟ ಮತ್ತೆ ದಾಯಿ ಗಟ್ಟಿಗೆ ಉಂಡು ಮಾರಲ್ಲ ಪಂತ ए कुजल कट कटे कटे पिदाय वाला यान देखो वेयर इज योर हेयर कुजल मुल्प कुल्लाय रे इधर है कटिंग है पिदाय ಆಯ್ ನಿನಗೆ ನೀರು ದಾನ್ ಬತ್ತಿ ನಿನಗೆ ಉన్నారు मैं why are you coming here where is your hair दे ಈ ರೇಕ್ಲ ಬರ್ಪೂಜಿ ट्रिमिंग साइड ट्रिमिंग बक नडु ट्रिमिंग ಮೂಲಿಂಚಿನೇ ಟ್ರಿಮ್ಮಿಂಗ್ कुल्लारे ಅವರು ಹೆಲಿಕಾಪ್ಟರ್ ಇರೇಗ ಹೆಲಿಕಾಪ್ಟರ್ ಪನ್ಪುಜನ್ ಓಡಿ ಕುಲ್ಲ ಅವನು ಬರ್ನೆಟ್ಟು ಹೋಲಿ ಅವು ಒಂದು ಪಿನ್ ಮಾಡ್పోయిರಕಲು ಅಂದು ಕುಜಲ್ ಪಿನ್ ಮಾಡ್ಪ ಅತಿಯೇ ಮೇರೆ ಯಾನು ಒಂದು ಇಂಚೆ ಮಲ್ಪಿರ್ತಲೆ ಹೋಯ್ಕ ಈ ಸರ್ತ ಮಲ್ಪೇರಿಗೆ ಆಯ್ಕೆ ಡ್ರೆಸ್ ದ ಬೇಲ್ ತಕ್ಲ ಬಲ್ಲಿ ರಡ್ಡು ತಗಡ್ಸಿ ಇಂಚ ಕುಲ್ಲ ಆಯ್ತಾ ಬುಜ್ಜಿ ಇಂಚ ಒಂದು ಆಯ್ಕೆ ಜಲ್ ಬಾಡ್ದು ಒಂದು ಮತ್ತೆ ಇಂಚೆ ಮಲ್ಪರಂಡು ಆಯ್ಕೆ ಜಲ್ಲಿ ಬಾಡ್ನ ತರೆಕ್ ಒಯ್ಪುಜೋ ಅಡಿ ಹೊಟ್ಟೆ ಎತ್ತದಲ್ಲ ನೀರು ಬೈತದ ಸಿಮೆಂಟ್ ಆ ಜನ ಫೋರ್ಡ್ ಪಣ್ತುಂಡು ಪೂರ ಮಲ್ಪು ಎಂಕುಲು ಜಲ್ಲಿ ಪಾಡ್ದ ಸೆಟ್ ಮಲ್ಪುಗ ಪೊರ್ಲು ಮಲ್ಪುಗ ಅಂದು ಅಂದ ಅನ್ನಂದು ಇರೇಗಿದೆ ನಾನು ಆಯ್ತು ಟೈಮು ಒದುಂದಿ ಏರಿಗೆ ಯೋಕ್ಲೆ ಮತ್ ನನಗೆ ದುಮ್ದಲ್ ಪೂತು ಅಂದ ಇತ್ತೆ ಇರೇಗ ಎಂಕಿ ಓ ಇರ್ನಲ್ಲ ಎನ್ನ ഇതിൽ പോകുമ്പോൾ തണ്ടേ സെറ്റ് മൽപ്പകിരേക്ക് അതെ ಅಂದು ಏನು ಐತೆ ಇನಿ ಮುಂದಾದ ಪೂಡು ಪೊದ್ದುವಾರ ಮಧ್ಯಾಹ್ನ ಬಗ್ಗೆ ಹೋರೆ ಮಧ್ಯಾಹ್ನ ಮೂಲ ಆನಗನೆ ಮಧ್ಯಾಹ್ನ ಆಪುನ ಅನ್ನು ಮಾರೆ 2 ನಿಮಿಷ ತೀರಪ್ಪ ಯಾಡೆ ಮತ್ತು ಅರ್ಧ ಗಂಟೆ ಈ ನಿಕ್ಕದೆ ಮರೆ ಮುಲ್ಪ ನ ಕುಜಾಲ ಉಂಡು ಅಮ್ಮೇರೆ ಓ ಅಮ್ಮೇರ್ ತೀರ್ಪೈ ನಿಕ್ಕ ಕುಜಾಲ ದೆಪ್ಪ ಅನ್ನ ಮೂಲು ಅತ್ತಿ ಅಮ್ಮೇರೆಗೆ ಚೂರು ಸಟ್ಟಿಕೊಂಡು ಕ್ಯಾನು ಇತ್ತ ಪಾತ್ರೆ ಹೋಯ್ತು ಓ ಅಮ್ಮೇರ್ನ ಕುಜಾಲಗೆ ದೆಪ್ಪ ಹೊಡದ ಅವಸ್ಥೆ ಹೆಂಚಿನ ಮರೆ ಒಂದು ಒಂಜಿ ಅವು ಒಂಜಿ ಮೆತುಲಿ ಮೇಚಿ ನೀ ಐಪಿಎಲ್ ಇವನು ಐಪಿಎಲ್ ಕ್ರಿಕೆಟ್ ಎಂಕಲೆ ಬಿಪಿಎಲ್ ರೇಷನ್ ಕಾರ್ಡ್ ರೇಷನ್ ಕಾರ್ಡ್ ಎಂಕಲೆ ಬಿಪಿಎಲ್ ಎಂಕಲ್ ಕಮ್ಮಿ ದಾಖಲೆ ಅತಿಯೇ ಸ್ವಾಮಿ ಐಪಿಎಲ್ ಬಂದ ಕ್ರಿಕೆಟ್ ದ ವೆಸ್ಟ್ इंडीज ಅತಿ वो बैट बॉल को पुणे हाँ बैट कितना बैट है 5 bats 5 बैट वो 5 बैट डोरने को बुएगे ಬೇಡ ಬುದ್ಧ ಉಲ್ಲತ 5 बैट में एक ही मारता है ಅಂತ ಮರಲೇನಾ ನತೆ ಆನ ಅವರು ಸೆಲ್ಫ್ ಇಂಚೆ ತೆಪ್ಪುಣತೆ ಅಕಲೆ ಅವರು ಕುಚಲ ನೋಲ್ತು ಮುಗಲು ಮಾರತ ಹೋದೆಲ್ಲ ಮತ ಕುಜಲ್ ದಪ್ಪು ಅಗಲ್ ಸೆಲು ನಜ तुम्हारे उधर मुल्क में ये मरता मुदेले कुजल देपने कटिंग ಅಲ್ಲ ಯಾ ಬನ್ನೆ ಸತ್ಯ ಬಿದಾಯತ್ ನಾವು ಮುಗಲು ಬಸ್ ಎಲೋನ್ ಮತ ಎಜ್ಜಿ ಆ ಅಂಚಾದ ಮೂಲ ಬೈದಿನಿ ಪಕ್ಕ ಕೆಲವರು ಮುಗಲೆ ತುಚ್ಚಿದ ಕುಜಲ್ ಹೋಯ್ಪುನಿಗೆ ಅಂದ ಪಕ್ಕ what कुजल तुच्ची पणे तुच्ची तोच पड़ो ಎಂಚ ಪಂಟ್ನಿ तुच्ची पणे कुजल what are you doing here वाट ಇದು ಎಂಚಿನ ಮಲ್ಪರಂತ ಕೇಳನೆ हाँ ಎಂಜಿನಾಲ್ ಬಂತು ಅಜ್ಜ ತುಚ್ಚಿ ಮಕ್ಕಳ ಗೊತ್ತಾತಿ ಚಿಂದ ನಮ್ಮ ಪುನಃ ಅಂದಲೆ ಹಾಯ್ ಒಂದು तुम पुनः है उनी ಮೂನಿ ತಿಲ್ಕೆದ ಸಂತಾನ ಮಾರಿದೆ ಪಸೆ ಇಜ್ಜಿ ಪಟ್ಟ ಪಸೆ ಜಂದ್ರೆ what tonight वाट पुनः है ए पुनः है
ಆಯ ಪುನಃ ಗೊತ್ತಾವಿ ಪುನಃ ಪಂಡಿಂಚಿನಿ ಪುನಃ ಪಂಡ ಏನಾರ್ದು ಬೊಕ್ಕ ಪುನಃ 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 Puna. ಅಪೇದ ಪುನಃ Okay. Later. ನನ್ನದಾದ ನಂತರ ಪುನಃ Later. ಲೇಟರ್ Later. ಕರೆಕ್ಟ್ ಕರೆಕ್ಟ್ ಪುನಃ ಪುನಃ ತಾಲಜಿ ಶುರುವಾಯ್ತು ಯಾನು ಫೋನ್ ಮಲ್ತು ಬುಕ್ ಮಲ್ತಿದ್ದೆ ನಿನಗೆ ಯಾರು ಜೋರಾನು ಪುನಃ ಯಾನು ಯಾನ್ ಲಾಸ್ಟ್ ಮಂತ್ ಡೇ ಬುಕ್ ಮಾಡಿದೆ ನಂಬರ್ ದಿಯಾ ನಂಬರ್ ಗೀತರ ನಂಬರ್ First number 9. ಏರ್ ನೋ ಫಸ್ಟ್ ನೋ ಫಸ್ಟ್ ನೋ ಏನು ನೋ ಶಾಕಲ್ ಪ್ರಿಂಟ್ ಮಾಡ್ತೀನಿ ಒಂದೇ ನಂಬರ್ ಎನ್ನ ಒಂತೆ ಯಾನ್ ರಪ್ಪ ಪೋದ್ ನಿಕಲ ಮತ್ತೆ ಮಸ್ತ್ ಬೆಲೆ ಉಂಡಿ ಅದು ಒಂತೆಗಾವಾಡು ಜಿಂಜಗಾಡು ಟೈಮ್ ಆತೆ ದೇತೊಂಡು ದಯವಿಟ್ಟು ಕಾತ ಹತ್ತೆ ದೇತೊಂಡು ಬೇರಗ್ಲಿ ಪೌಲ ಅಂದಮ ಅವಾಗ ಮನ್ಪಗುಲ್ಲ ಯಾ ಪಾವ ಒಂದು ಯಾ ಪಪ್ಪ ಇದು First is 9. ನೇನ್ ದೆತ್ತದ ಮಿತ್ತದ ಯಾರ ಪೂಜ ಮೂಲ ಪೊಕ್ಕಡೆ ವೇಸ್ಟ್ ಆತ ನೇನ್ ದೆತ್ತದ ಇಡೆ ತಿಕ್ಕಾಗ This one. We can shift here. ಶಿಫ್ಟ್ ಮಾಡ್ತಾರೆ ಆ ಗೊತ್ತುಂಡಿ ಮಗ ಅಲ್ಲೇ ಬಂದೆ ಅವೇರು ಜನವತ್ತಿ ಯಾರತಿ ಯಾನ್ ಯಾನ್ ಅಂದೆ ಮಗ ಎಂಜು ಬೈದಿಂಗ್ ಐ ವಿಲ್ ವೆಸ್ಟ್ ಇಂಡೀಸ್ ಬರಬಲ್ಲ ವೆಸ್ಟ್ ಇಂಡೀಸ್ ಬರಿಕೊಂದು ಕ್ಯಾ दादा नंबर First is 9, sir. फर्स्ट मई क्या है ಸರ್ नहीं ಅದೇ ಮಾಡ್ಬಿಡಿ ಚಾರ್ ಡಾಕ್ಟರ್ ಬರ್ತಿದ್ದೆ ये डॉक्टर ना ताने डॉक्टर हाय इनकी डॉक्टर बुलाए भी नहीं पूजल बुलाओ नहीं एंड ನೋಡಿ ನೋಡಕ್ಕೆ लेप ಈ ಹೀರ್ ನೋಡಿ ಯಾನ್ तूले बर्तने ना लेप तूले ಯಾನ್ ಆನ್ಲೈನ್ बैठ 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 उल्ले ऑनलाइन इನ್ನು टिकಲ್ ಬುಕ್ ಮಾಡ್ತಾ ಇದೀನಿ ఒక మాతేర్ల బుక్ అతే నేను ಫಸ್ಟ್ ఇప్పుడు ಫಾರಿನ್ ದಕ್ಲಿನಿ ನಮ್ಮಲ್ಲಿ ಎಪ್ಪು ಜಿರ ಹೇರೇನು ಫಾರಿನ್ ದಕ್ ಚೂರು ಕಾಸು ಜಾಸ್ತಿ ಉಂಟು काज जाती आए तूले नटू ना लेखा था आप आ जाओ, आपको बुला रहे हैं। हां या बंडी जा ಎಂಕಲ್ ಆಪುಗು ಬನ್ನೆ हां आप निंगु ना आप गत कौन आप मैं ना मैं First one, please. फर्स्ट उलबेरा फर्स्ट इधर बुला रहा है बाद में कुचल है ना अब तालो ना बकोला वाला I'll see. हाँ वो किधर किधर वो आदमी किधर रहते हैं, बैठो। फर्स्ट टाइम नेट रूम सेलो रूम तो डाउन बचा यार मतलब ये से बंद वाल तो नेट देखते ಗುಡ್ ಮಾರ್ನಿಂಗ್ हाँ गुड मॉर्निंग बात तो सुमार पड़ता ना So wait. Sorry, onchuru late and. मले What is your name? मेरी नेम इज ಇದು ರಾರಾ Rara. Oh, Rara. Up. Iru multa rehta. Kudla darata. Olpa illa. ಕುಟ್ಲಾ Ata kudla dolpa. ಕುಟ್ಲಾ ಒಂದು ನಮ್ಮ ಸೇಡಿಗುಟ್ಟೆ Oh, very good. ಸೇಡಿಗುಟ್ಟೆ Okay. Ite. Irna samasya enjina first time ah. ಫಸ್ಟ್ ಟೈಮ್ First time banda irekitte hair fix malpod. ಹೇರ್ ಫಿಕ್ಸ್ What type of board? ಹೆಂಗೆ ಕರ್ಲಿ ಬರ್ಚಿ ಸ್ಟ್ರೈಟ್ ಹೇರ್ Straight. ಹಾಂ ಕರ್ಲಿ ಮತ್ತೆ ಬರ್ಚಿ Straight javanari gadde apno irek gadde avandu. Ire age itu ಹೇಗೆ 46 46 ರಾವಂದತಲೆ ಯಾನ್ ಕೋಡೆ 27 ದ ಮೂಜಿ ಜನಕ್ಕೆ ಹೊರನೆ ಮಲ್ಲಕ್ಕದೆ ಪಂಡ ಇಂಚ ಸ್ಟ್ರೈಟ್ ಹೇರ್ ಮಾಡಿದೆ ಅವು ಪಾಡು ಅವು ಹೆಂಗೆ ಆಗತ್ತೆ ಯಾನ್ ಸ್ಪೆಷಲಿಸ್ಟ್ ಸರ್ ಯಾನ್ ಸ್ಪೆಷಲಿಸ್ಟ್ ಹೋಗಿನಿ ಪಂಡ ಜಸ್ಟ್ ವಿಗ್ ದ ಒಂಜಿ ಸೈಜ್ ಹಾಂ ಪಂದ ಹೊಡ್ಚಿ ಪಲ್ಲೆ ಪಲ್ಲೆ ಅಮ್ಮ 6 ಹಾಂ ಸಿಕ್ಸ್ ಬೇಡ್ತ್ ಯಾರು ನೆನಪು ದಿವಡೆ ಅತ್ತ ಇರತ್ತೆ ಅವ್ರು ಬರೆದಿವ್ರು ರೆಪೇರ ಯಾನು ಇದು ಒರಿ ಉಂಟು ಒಂದಾರು ಎರಡು ಒಂಜಿ ಮಿನಿಟ ಹಾಂ ಮೂಕುಡ್ದು ಕುಜಾಲ್ ಬರ್ಚು ಮುಲ್ಪಾಡ್ದು ಯಾವ ಮೂಕುಡ್ದು ಎಂಚಿನ ಒಂದು ಇತ್ಯಾವ ಇದೆ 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 ಮುಲ್ಪಾಡ್ದು ಒಂಜಿ ಮಿನಿಟ ಹಾಂ 9.5 ಇರೋಡು ಇತ್ತಿನಾಗ ಟಚ್ ಮಾಡ್ತಾನೆ ಅವು ಅವೇ ಓಕೆ ವಿಲ್ ಹ್ಯಾಂಡಲ್ ಹೆಂಗ್ ಮಲ್ಪ ಒರಿಜಿನಲ್ ತೆಪ್ಪರ್ ಬಲ್ಲಿ 9.5 ಕಣ್ಣು ಪುಡಪ್ಪೋರಿ ಸಾರಿ ಇದು ಫಸ್ಟ್ ಟೈಮ್ ಫಸ್ಟ್ ಟೈಮ್ ಮಾಡಿ ಬರ್ಚಿ ಕಲ್ಪನಾಕಲ್ಲ ಅನ್ನ ಬರ್ಚಿ ಐ ಆಮ್ ಅನೂಪ್ ಕೇರ್ BHF ಹಾಂ ಅನುಪಮ ಕ್ಯಾರ ಅನೂಪ್ ಕೇರ್ ಅನುಪ್ BHF Excuse me. Sir, how many time it will take? ಮಮಾದ್ ಹಾಯ್ತಾನೆ ಜೂ ಇಪ್ಪು ಏ I have a business. ಪ್ಲೀಸ್ ಬಿ ಸೀಟೆಡ್ Okay. 10 minutes ಮಮಾದ್ ತುಲೆ ಆಜನ ಹಾಯ್ ಯಾಕಡ್ಲಂತೀರಿ ಅಲ್ಪ ಕುಲ್ಲೊಂದು ಬಜ್ಜಿ ಚೊರೆ ಜನ ಆಜನ ಪಂಡ ಒಂದು ನಮ್ಮ ಅಗಲ ಅಂತೆಲ್ಲ ಅಗಲ ಬಿದವರು ಕೊಂಡು ನಮ್ಮನ್ನ ಆತದ ಮಲ್ಪೇರ ಅಂದ್ ಒಂದು ಪಂಡ ಎಂಗಲ್ನ ಇಂಟರ್ನ್ಯಾಷನಲ್ ಸೆಲೂನ್ ಮುಲ್ಪ ಹೇರ್ ಫಿಕ್ಸಿಂಗ್ ಸಿಸ್ಟಮ್ ಪೂರ ಖಾಲಿ ಇಂಡಿಯನ್ಸ್ ಮಾತ್ರ ಅತ್ತು ಫಾರಿನ್ದಕ್ಕೂ ಆಫ್ರಿಕಾದಕ್ಕೂ ಅಮೆರಿಕಾದಕ್ಕೂ ಕೆನಡಾದಕ್ಕೂ ಬರ್ಪೇರು ಕರೆಕ್ಟ್ ಮಲ್ಪೆ ಕರೆಕ್ಟ್ ಸಟ್ಟು ಒಂಜಿ ಮಂತದ್ದು ಏರು ಗೊತ್ತಾರವಲ್ಲಿ ಯಾನು ಇಲ್ಲಡೆ ಪೋನ ಗ್ಯಾನ್ನ ಗುರ್ತಾನೆ ಇಲ್ಲದಾಗಲೇ ತಿಕ್ಕೆರ ಅಲ್ಲಿ ಅಂಚ ಅನ್ಬೋದು ಹಿಂಗಿನಿ ಈ ಸರಿ ಎಂಚಿನ ಬಿತ್ತೊಳ್ಳೆ ಅಂದು ಕಂಡಂದು ಪುಣೆ ಇದು
ಈ ಸಾರಿ ಬಿತ್ತರೆ ಮಾಡ ಇಂಚಿನ ನೀರುಂಡಾ ಶಬ್ದ ಅನ್ಕೊಂಡೆ ಗೊತ್ತಾಡು ಇರ್ನ ಸಮಸ್ಯೆ ಗೊತ್ತಾಡು ಒಂದು ಆಕ್ಚುಲಿ ಒಂದು ದಾಯಕ ಮಲ್ಪ ಇರ್ನ ಕುಜಾಲು ಕುಲುದು ಜೀವಂಡ ಎಲ್ಲಿ ಒಪ್ಪನ ಮಸ್ತ್ ಪೇನ್ ಇತ್ತಂಡ ಕುಜಾಲು ಇರ್ ಕಿರ್ಮಂದಿತ್ತಾರ ಇರು ಎಲ್ಲಿ ಒಪ್ಪನಾಗ ಎಲ್ಲಪ್ಪನ ಅಂಕ ಕಿರ್ಮನ ಗೊತ್ತು ಜನ ಬೇತಕ್ಲಿ ಕಿರ್ಮ ಅಂತೇಳಿ ಓ ಬೇತಕ್ಲಿ ಇರ್ನ ಕಿರ್ಮಂದಿತ್ತೇರಿ ಪ್ರಾಬ್ಲಮ್ ಬಂಡ ಐಕ್ ಮಸ್ತ್ ಉಗುರು ತಾಗದು ಆ ಜಾಗಡ್ ಕೂಡ ಕುಜಾಲು ಬರ್ಪುಜಿ ಓ ಅಂಚೋಡದೆ ಮಲವಲ್ಲ ಉಗುರು ತಾಗದು ಆ ಜಾಗಡ್ ಪೂರ ಬರ್ಪುಜಿ ಅಂಡ ಕೆಲವು ಕಡೆ ಬರೋದುಂಡು ಒಂಜಿ ಮಿನಿಟ್ ಕುಲ್ಲೆ ಕಂಪ್ಲೀಟ್ ಗೊತ್ತುಂಡ ಮರ್ರಿ ಜನಕ್ಕೆ ಕೋಡಿಗೆಲ್ಲ ತಿಕ್ಕಿ ನಲ್ಪತ್ತಾರೆ ಕೊಟ್ಟೆ ಇರ್ತೀನಿ ಬಯ್ಯ ಆತತ್ ಇರ್ನ ಕುಜಾಲು ಇತ್ತೆ ಒಂದು ಕರ್ಲಿ ಎಂದು ಬರ್ಚಿ ಕರ್ಲಿ ಬರ್ಚಿ ಪಾಡ್ತುಕ ತೂಕ ತೂಲೆ ಬಣ್ಣ ಸೊ ದಿಸ್ ಇಸ್ 18,500 ಪ್ಲಸ್ GST 18,500 ಪ್ಲಸ್ GST ಕಂತು ಪ್ರಕಾರ ಕೊರಲೇತಿ ಸಾರಿ ಮೂಲು ಕಂತದ ಬಿಸ್ನೆಸ್ ಇಜ್ಜಿ ಒಂದು ಒನ್ ಟೈಮ್ ಫುಲ್ ಟೈಮ್ Why are you taking too much time to this bald man? ಇವರ ಫೋಮರೆ Let him go from here. I have important meetings. I'm very sorry, sir. Just another 15 minutes. I'll take 15 to 20 minutes. There is nothing to do. 15 minutes. I don't think so. ಕುಜಾಲ್ ದೀಪಕ್ ಪಿದಾಯ ಬರ್ಪೆ ಪೋ What did he say? ಆಜೆ ಇಂಚಿನ ಪಾತಿರುಂಡು ಇಂಗ್ಲಿಷ್ ಬರ್ಪುಂಡ ಆಯ ಬಂದ್ಕೊಂಡು ನಿಮ್ಮೇನೆ ಏತ್ ಬರ್ತಾ ನಮಗೆ ಏನು ತೋಜೋಡು ಎಂತ ಅಂದಾಜ 20 minutes. 20 minutes. 20 minutes ಆತ ಬರ್ತಾನ ಕದ ಅಲ್ಲ ನಮ್ಮೆ ತಾಯೇ ಪೋ ಪಿದಾಯ ಕುಲು What did he say again? I said you are nice person. ನೈಸ್ ದೇ ಬಣ್ಣು ಎಡ್ಡೆ ಜನ ಬಂಡೆ ಅವು ಏನು ಗೊತ್ತು ಜನ ಬಂಡೆ ಅಚ್ಚಾ ಆದ್ಮಿ ಪೋ Let him go right now. Huh? Let him go right now. ಬೇಲೆ ಮಲ್ಪರೆ ಬುಡಿಯ ಪಯ I'll finish it up because I have ಸರಿ ಬರ್ಪುಜಿ ಪನ್ಲೆ ಮೂಜಿ 3 wig है 3 weeks. ಅವು ಆಮಣ You need 3 weeks. One week is enough to you. ಒಂಜೆಟ್ ಓವು ನಾವು ಚ ಮಾರಿದೆ ಈ ವಿಗ್ है ಒಂಜೇನ್ ಕುಲ್ಲ ತೋಪುಣ है ವಾಯ್ದಿನ ಕುಡೊಂಜಿ ದೀಪುಣ है ಕರೆಕ್ಟ್ How many time you need, sir? ಇರೋದು ನಿಮಿಷ ಬಂದತೆ ಟಿವಿ ಪುಡಾದ ನಾನು 20 minutes. I'll be there for only 20 minutes. Okay. Or else I'm going. ಅಮರ್ ಒಂಜಿ ಓಡಿ ಮೋ ಏ ಅಂದಿ ಅದೇ ಕರೆಕ್ಟ್ ಎಡ್ಡೆ ತುಲೆ ಇತ್ತೆ ತುಲೆ ಸಾಧಾರಣ ಮಟ್ಟ ಇಲ್ಲ ಮಂಡ ಬುಡಿದಿ ಗೊತ್ತದಿ ಕಂದಿಯೇ ಜನ ಜಾತಿರು ಈ ಮೂಲು ಅಂತ ಬೋರ್ ತೋಜಿಲಿ ಓಕೆ ಐಕ್ ಚೇಂಜ್ ಮಾಡ್ಬೋನಾ ಆ ದಿಪ್ಲಿ ಅಮರ್ ಉಜಾಲ್ದ ವಿದ್ಯಾಂದಿನಕಲ ಮಂಡೆ ಸರ್ ಒಂದೊಂದು ಪಾಡ್ತುಕ ಸರ್ ಅಂತಲೇ ಅಂತ ಬತ್ತು ನಾವು ಉಜಾಲ್ ವಿದ್ಯಾಂದಿನಕಲ ಮಂಡೆ ವೆಚ್ಚ ಅಂದೆ ಸತ್ಯಾನ್ ಪ್ಯಾನ್ ಒಂಜಿ ಕಾರ್ಯ ಅಣ್ಣ ಓ ಬೇರೆ ಒಂದು ಮಿನಿಟ್ ದಾದನ ಅಂದಾಪುಲಿ ಆತ ಪಂದವ್ರು ಜಾವೇನು ಫಿಕ್ಸ್ ಮಾಡಿದ್ದು ಜಾನ ಗಮ್ ಪರ ಪಾಡೋದು ಅದೇ ಇತ್ತೆ ಅವೇ ಇಂಕ ಆತ ತೋಜ್ಜಿದ ದಾದನ ಬೇತೇನೆ ಮುಲಿ ಮಾಡ್ಲಿಕ್ಕೆ ಆತ ಮಾಡಿದ ಮುಲಿ ಏಜ್ 46 ಪಂಡರತೆ 46 ಅಲ್ಲ ನೆಟ್ ಅಂಜಿ 32 ದಲ್ಕ ತೋಜಿವಾರ 32 ಐಡ್ದೆಲ್ಲ ಕಮ್ಮಿ ಮನ್ಪರ ಬಲ್ಯ ಅಂತ ಒಂದಲ್ಲ ಫಿದ ಇರ್ತಾನೆ ಅಂಡ್ ನೆಕ್ ಒಂಚೂರು ರೇಟ್ ಒಂಚೂರು ಕಮ್ಮಿ 13,500 13,500 ಇರ್ನ 10 ಕಮ್ಮಿ ಹೋಗ್ಲ 10 ಬಂಡ ತೊಲೆ ಒಂದು ಮಿನಿಟ್ ಇಂಚಿನ ಅತಿಗೆ ಸರಿ ಇರಲ್ಲ ಟೈಮ್ ಅಂಡೆ ಏರ್ಪೊರ್ತು ಕಾಪುನಿ ಸಾರಿ ಸರ್ 10 minutes ನಾನು ಪಂಡೆ ಇರೋದು ಇಂಚ ಸರ್ತ ಮಲ್ಪುಡಿ ಕುಜಲೆ ಐ 10 ನಿಮಿಷ ನಾನು ಅಂತ ಬರ್ತಾ ಅವಲೇ ಕುಲ್ಯಾರ್ನ ಸರ್ತ ತನ್ನಾತಿಗೆ ಆಪುಲ್ ಪೋಲೆ 10 minutes ಅಂದ ನಾನು ಪುನಃ ಪೋಪುನ್ ಲಜ್ಜೆನ ಮಾರೆ ನ್ಯಾಡಿ ಈರೆ ಮಾತಿರ್ಲಿ I need this photo. ಹಾಗೆ ಇಂದಿರಾ ಫೋಟೋ ಸೆಲ್ಫಿ ಸ್ಮೈಲ್ ಏ ಹೌದು ಏಕೆ ದೇಖೋ ಗೊತ್ತಿ ಜಾಯ ದೇತೀನಿ I need this photo. ಏನು ಖುಷಿ ಆಯ್ತು ಈ ರಾತು ಫೋಟೋ ಅದೇ Photo. If I see you outside, I'm gonna hit you. ಇಂದಿನ ಗೋತ ಬಿಡಿ ಇಂದಿನಗೆ You just come out. ಇಂದು ಬರ್ಪಿಡಿ ವಾಸೆ ಇಂಕ ಬರ್ಕೊಂಡು ಕೆಲವು ಶಬ್ದ ಅರ್ಥ ಆಗ್ತದೆ ಹಿಂದಿ ಮೇ ಬೋಲು Hindi mein bol, no Hindi only English. ತುಳು ಈ ತುಳು Tulu. What Tulu? ತುಳು ಭಾಷಾ
ಮಾರಿ ಈ ಊರುలో ಇಡೆ ಬೈದ ಅಂಚೆ ಪಾತ್ರ ಎಡ್ಡೆ ಕಸ್ಟಮರ್ ಆರು ಎಡೆ ಕಸ್ಟಮರ್ ಅಂಡ ಊರು ತುಳು ನಾಡಿಗೆ ಬತ್ತಿ ಬಕ್ಕ ತುಳು ಅಮ್ಮದ್ ಅರೆ ಮಾಮ తీసుకో తోడ You said only 20 minutes. 5 minutes. It's about 4 hours. Mohammed will help. Mohammed will help. Mohammed will help. No sir, thank you. Please. ವಾರಿ ಅಂಚಿನ ಇತ್ತನದಾನೆ ಇಜ್ಜಿನಾನೆ ಮೇಡದ ಓರಿ ಆಡ್ತಾಳ Don't shoot. ಡೋಂಟ್ ನಮ್ಮ ಇಂಚನ ತೀರ್ ನಾನು ಮಗ What to pay? Huh? I see. You come outside. ಐಸಿಯೋಡು ನಿನಂದಿ You ಓಡು come outside. ಐಸಿಯೋಡು ನಿನಂದಿ ಓಡು ನಿನ್ನ ಐಸಿಯೋಡು ಇದು ಕುರಿಯೋಡಿ ಮಗ ఆయన ಪುಣ I'm sorry. He's a new customer. Pasat customer. Are konja fix maltadu bakka yan. ಕಸ್ಟಮರ್ ಎಂಗಲ್ಲ ಕಸ್ಟಮರ್ ಇಲ್ಲ ಕುಮ್ಮೆ ಕಸ್ಟಮರ್ What kachamba? Customer, nice person. You are nice person. You kachamba. ఆయన మధ్య కస్టమర్ ಬಂದ Body. ಎಂಜಿಗೆ The selfie board ge. ಸ್ವಲ್ಪ ಎಂಜಿಲೇದ Selfie. Photo. You want selfie? Yeah, I want selfie. 5 I minutes. want no selfie. I want photo. I need photo. ಫೋಟೋ ದೇ I'll take photo. ಅದು ಫೋಟೋ ದೇ ಮೇಡದ ಓರಿ ಆಡ್ತಾಳ Don't shoot. ಡೋಂಟ್ ನಮ್ಮ ಇಂಚನ ಎಂಚಿನ ಡೋಂಟ್ ಶೌಟ್ What? పెదమ్మొచ్చి మగ నిన్న ఊరు ಬರ್ಪೆ ತೂಪೆ What to ತೀರ್ pay? ನಾನು ಮಗ What to pay? Huh? I see. You come outside. ಐಸಿಯೋಡು ನಿನಂದಿ ಓಡು Come outside. ಐಸಿಯೋಡು ನಿನಂದಿ ಓಡು Be like Bolar.